ಬಲೆ ನಮ ಇನಿ ನಾಗರ ಪಂಚಮಿಗ್ ಸ್ಪೆಷಲ್ ಮಂಜೊಲ್ದ ಇರೆತ ಗಟ್ಟಿ ಮಲ್ಪುಗ. ಅವು ಮಲ್ಪರೆಗೆ ಯಾನಿತ್ತೆ ಒಂಜಿ ಗಂಟೆ ದುಂಬೆ ಅರಿ ನೆನೆತರೆ ನೆನೆರ ಪಾಡ್ದಿದಿತ್ತೆ. ನಮ್ಮ ಸಾದಾ ರೇಷನ್ ದಾರಿ ನಮ್ಮ ಇಡ್ಲಿ ಪೂರ ಮಲ್ಪೋತೆ ಅವು ಅರಿ ನೆನೆರ ಪಾಡ್ದಿತ್ತೆ. ಇತ್ತೆ ಅವು ಅವೇನುಂಡತೆ ಸಮ ದೆಕ್ಕದ್ ಗೆತ್ತೊನೊಂದುಲ್ಲೆ. ಅವೇನು ಸಮ ದೆಕ್ಕಿ ಬೊಕ್ಕ ನಮ ಅವೇನು ಮಿಕ್ಸರ್ ಪಾಡ್ದು ಕಡೆಗ. Yeah. Smile. Smile. Yeah. Yeah. We gonna do this one the very right way. Try. Oh, really? I woke up in the morning with the sunshine. Nice. ಕಡೆನಗನೆ Animated birds ಒಂಚೂರು on my ಉಪ್ಪು power line. ಪಾಡ್ದವೆನು Mapping out ಕಡೆರೆಗ್ my life, ದೀವೊಂದುಲ್ಲೆ 'cause it's by ಮಿಕ್ಸರ್ಗ್ design. ಜಾಸ್ತಿ ನೀರು ಪಾಡ್ದಿಜಿ Checking on my ಒಂಚೂರು friends, ಆದೊಟ್ಟು hope ನೀರು they ಪಾಡ್ದು doing fine. ಗೆತ್ತೊಂದೆ. ಇತ್ತೆ ಮಿಕ್ಸರ್ಡ್ ಕಡೆಯೊಂದುಂಡು ಐಟೆ ಯಾನ್ ಆದ ಮುಟ್ಟೊಂಡತೆ ಒಂಜಿ ತಾರೈನ ದರ್ತ್ ಗೆತ್ತೊನೊಂದು ಅವೆನ್ ಪಿರೆದ್ ಗೆತ್ತೊನ್ವೆತ್ತೇನ್ ಒಂಜಿ ಇಡೀ ತಾರಾಯಿ ಗೆತ್ತೊನೊಂದುಲ್ಲೇನ್ ಅವೆನ್ ನಮ ಇತ್ತೆ ಪಿರೆಯೊನ್ಗ ನಮ ತುಲೆತೆನ ತಾರಾಯಿ ಪಿರೆದಾಂಡ್ ಇಡೀ ಒಂಜಿ ತಾರಾಯಿನ್ಲ ಯಾನ್ ಪೂರ ಪಿರೆದ್ ಗೆತ್ತೊಂಡೆ. ಇತ್ತೆ ಬೆಲ್ಲಲ ಪಿರೆಸೋದ್ ಗೆತ್ತೊನೊಂದುಲ್ಲೆ. ಚಲೋ ಇತ್ತೆ ನಮ ಮಂಜೊಲ್ದ ಇಲ್ಲರೆ ಕೊಯ್ಯರೆ ಪೊಯ್ ನಡೆ ತೂಕ ಒಂಜಿ ಎಂಕ್ ಲಾಯ್ಕ್ ತೋಜೊಂದುಂಡು ಮಂಜೊಲ್ದ ಇರೆ ಬೊಕ್ಕದ ಪೂರ ಉಂದಾತುಂಡು ರಡ್ಡ್ ಮಂಜೊಲ್ದ ಇರೆ ಲಾಯ್ಕ್ ತೋಜೊಂದುಂಡು. ಅಂಚಾದ್ ಯಾನ್ ಅವು ರಡ್ಡ್ ಮಂಜೊಲ್ದ ಇರೆನ್ಲ ಗೆತ್ತೇನ್ ಬೊಕ್ಕ ಎಂಕ್ ಅಂಗಡಿಡ್ದ್ ಕಂದಿನಲ ಉಂಡು. ಅಂಚಾದ್ ಅವು ಇರೆನ್ಲ ಯೂಸ್ ಮಲ್ತೊಂದುಲ್ಲೆ. ಉಂದು ರಡ್ಡ್ ಇರೆನ್ಲ ಪಾಡ್ಕ ನಮ ತೂಕ ಪರಿಮಳ ಎಂಚ ಬರ್ಪುಂಡುಂದು ತೂಕ. ಐಕೆ ಯಾನ್ ಉಂದು ಮುಲ್ತುರ್ದು ರಡ್ಡ್ ಇರೆನ್ ಕೊಯ್ಯೊಂದುಲ್ಲೆ ಬಾಕಿದ ಅವು ಪೂರ ಬೊಡ್ಚಿ ನನ. ಅಲೆ ಉಂದು ತುಲೆ ಕ್ರಾಯ ಕೊರ್ದು ಕಂದಿನ ಇರೆ 20 ರೂಪಾಯಿಗೆ ತೆಂಕಾಯಿ ನೀರದಾನಿ ತಿಕ್ಕುದುಂಡು. ಅವುಲ ಇರೆ ಉಂಡು ಬೊಕ್ಕ ಉಂದು ನಮ್ಮ ಇಲ್ಲಡ ಆತಿನ ಇರೆಲ ಗೆತ್ತೊಂದು ಅವೆನಿತ್ತೇನು ಸಮ ದೆಕ್ಕದ್ ಗೆತ್ತೊಂದುಲ್ಲೆ. ಇತ್ತೆ ಇರೇನ್ ಪೂರ ನಮ್ಮ ಮೆಲ್ಲ ದೆಕ್ಕದ್ ಗೆತ್ತೊನ್ಗ ಪರಿಯಂದಿ ಲೆಕ್ಕ ಅವೇನು ಆರಾಮ್ಸೆ ಪರಿಂಡ ಬೊಕ್ಕ ಅವು ಗಟ್ಟಿ ಪೂರ ಪಿದೆ ಬರ್ಪುಂಡು ಅಂಚಾದ್ ಯಾನ್ ಮೆಲ್ಲ ದೆಕ್ಕದ್ ಗೆತ್ತೊಂದುಲ್ಲೆ. ಇತ್ತೆ ನಮ್ಮ ಅವು ಬಂದ ಕಡೆದಾತುಂಡು ತೂಲೆ ಅವು ಒಂಚೂರು ತೆಲ್ಪಾದಿತ್ತನತೆ. ಅಂಚಾದ್ ಅವೆನ್ ಅವೆನ್ ಬನ್ ಬನಲೆಗ್ ಪಾಡ್ದು ಇತ್ತೆ ಒಂಚೂರು ಬೆಚ್ಚ ಪುಟ್ಟ ಒಂದುಲ್ಲೆ ಅವು ನಮಗ್ ಬಂದ ಪತ್ತಾರೆ ಬರುಡತೆ. ಅಂಚಾದ್ ಇಜಿಂಡ ತೆಲ್ಪಂಡತೆ ಪೂರ ಇರೆಡ್ದ್ ಪೂರ ಪಿದೆ ಪೋಪುಂಡು. ಅಂಚಾದ್ ಯಾನ್ ಅವೆನ್ ಒಂಚೂರು ಬೆಚ್ಚ ಪುಟ್ಟಾಗ ನಮ್ಮ ಬನಲೆಗ್ ಪಾಡ್ದು ಬೊಕ್ಕ ಅವು ಬಂದ ಪತ್ತಾರೆಗ್ ಲಾಯ್ಕ್ ಆಪುಂಡು ನಮ. ಅಂಚಾದ್ ಯಾನ್ ಅವೆನ್ ಬೆಚ್ಚ ಮಲ್ತುದು ಗೆತ್ತೊನೊಂದುಲ್ಲೆ. ಇತ್ತೆ ಮೂಲು ಯಾನ್ ತೊಂದುರುಡು ನೀರ್ಲ ಪಾಡ್ದು ದೀಯೆ ಅವು ನೀರು ಬೆಚ್ಚ ಆವಡೆ ಇತ್ತೆ. ಅವು ನೀರು ಬೆಚ್ಚಾನ ಮುಟ್ಟ ಮೂಲು ನಮಗ್ ಇರೆ ಕುಂಡತೆ ಅವು ಬಂದ ಪತ್ತಾದಿಗೆ ತೊನ್ಗ ಒಂತೆ ತೆಲ್ಪುಡು ಪತ್ತಾವಡು. ಅವೆನಿಂಚೆ ನಿಕಲೆ ತೋಜಾರೆಗಂದು ಸ್ಟೂಲ್ದ ಮಿತ್ತ್ ಇತ್ತೆ ಅವೆನ್ ಅಡೆಗ್ ತೋಜಿಂದು ಬೊಕ ಐತ ಮಿತ್ತ್ ಒಂಜಿ ಲೇಯರ್ ಯಾನ್ ತಾರಾಯಿ ಪಾಡೊಂದುಲ್ಲೆ ಒಂಜಿ ಲೇಯರ್ ಬೆಲ್ಲ ಪಾಡೊಂದುಲ್ಲೆ. ಕೆಲವೆರ್ ಉಂಡತೆ ಬೆಲ್ಲ ಬೊಕ ತಾರಾಯಿನ್ ಮಿಕ್ಸ್ ಮಲ್ತ್ ಪಾಡ್ವೆರ್. ಎಂಕುಂಡತೆ ಅವು ಬೆಲ್ಲ ಅದಗ ಜಾಸ್ತಿ ಆಯಿಲಕ ಆಪುಂಡು ಮಸ್ತ್ ತೀಪೆ ಆಪುಂಡು. ಇಂಚ ಪಾಂಡಂಡತೆ ನಮಕ್ ಗೊತ್ತಾಪುಂಡು ಬೆಲ್ಲ ಒಂಜಿ ಒಂಜಿ ಚೂರು ಪಾಡ್ನಗಲೆ ಲಾಯ್ಕ್ ಆಪುಂಡು. ಅವು ಬೊಕ ಮಸ್ತ್ ಬೆಲ್ಲ ಆಂಡ ಅವು ಬೆಲ್ಲದ ಪಾಕ ಲಾಯ್ಕ್ ಆಪುಜಿ. ಅಂಚಾದ್ ಯಾನ್ ಉಂಡತೆ ಒಂಜಿ ಲೇಯರ್ ತಾರಾಯಿ ಪಾಡೊಂದುಲ್ಲೆ ಅದಗ ನಮಕ್ ಗೊತ್ತಾಪುಂಡು ಬೆಲ್ಲ ಏತ್ ಚೂರು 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 ಪಾಡ್ರೆ ಅಂದ್. ಅಲ್ಲ ತೂಲೆ ಬಂದ ಮಲ್ದಿನಲ ಏತ್ ಲಾಯ್ಕ್ ಆತುಂಡು ತೂಲೆ ತೆಲ್ಪು ಇಜ್ಜಿ ದಾಲ ಇಜ್ಜಿ ಇಜಿಂಡ ಉಂಡತೆ ಅವು ಇರೆಡ್ದ್ ಬಲ್ಪುಂಡು. ಇತ್ತೆ ತೂಲೆ ಒಂದು ಲಾಯ್ಕ್ ಆತುಂಡು. ಇತ್ತೆ ಯಾನ್ ಅವೆನ್ ಫೋಲ್ಡ್ ಮಲ್ಪೆ ಅಡಿಗೆ ಲಾಯ್ಕಡ್ ಅವು ಗಟ್ಟಿ ಬರೊಂದುಂಡು. ಇಜಿಂಡ ಅವು ಪೂರ ಬಂದ ಪೂರ ಪಿದಯಿ ಬತ್ತುದುಂಡತೆ ಬಜಿ ನರಕ ಆಪುಂಡು ಪೂರ ನಮಕ್ ನೆಟಲ ಪೂರ ನರಕ ಆಪುಂಡು. ಅವ್ಲು ತೊಂದುರ್ದುಲೈಲ ಪೂರ ಅರಿಯುಂಡು. ಇತ್ತೆ ತೂಲೆ ಒಂಚೂರ್ಲ ಪಿದಯಿ ಬೈಜಿ ಲಾಯ್ಕ್ ಆತುಂಡು. ಬಂದ ಮಲ್ದಿನಲ ಲಾಯ್ಕ್ ಆತುಂಡು. ಉಲಾಯ್ಡ ಇತ್ತ ತಾರಾಯಿ ಬೊಕ ಬೆಲ್ಲ ಪಾಡ್ನೆಲ ಸಮ ಆತುಂಡು ಮಾಪು. ಇತ್ತೆ ಉಂದೆನ್ ಉಂಡತೆ ಪೂರ ಸೈಡ್ ಡ್ ದೀಕ ನಮ. ಇತ್ತೆನ ಪೂರ ಇರೆಕ್ಲ ಪತ್ತಾದಾತುಂಡು ಬಾರಿ ಲಾಯ್ಕಡ್ ಆತುಂಡು ಅವು ಪತ್ತದುಂಡು ಲಾಯ್ಕಡ್ ಒಂಚೂರ್ಲ ಅರಿಯೊಂದೇ ಇಜ್ಜಿ ಪಿದಯಿ. ಇತ್ತೆ ಇಂಚಿಡ್ ನಮ್ಮ ತೊಂದುರ್ಲ ಮೂಲು ಬೆಚ್ಚ ಆತುಂಡು ನೀರ್ಲ ಅಲೆ ಪುಗೆ ಪೋವೊಂದುಂಡು ತೂಲೆ. ಇತ್ತೆ ಐತ ಮಿತ್ತ್ ದೀವೊಂದುಲ್ಲೆ ಪೂರ ಅಂಚೆನೆ ಒಂಜೊಂಜಿ ಇರೆ ಮಲ್ದಿನ ಉಂಡತೆ ಪೂರ ಐತ ಮಿತ್ತ್ ದೀದ್ ನಮ ಇತ್ತೆ ಬೆಚ್ಚ ಮಲ್ ಪುಟ್ಟಾಗ ಅವೇನ್. ಇತ್ತೆ ಉಂದೊಂಜಿ ಖಾಲಿ 10 ನಿಮಿಷ ಬೇಯ್ತಂಡಲ ಯಾವುಡು ದಾಯೆ ನಮ ಸಿಕ್ಕೆ ಬರ್ಪಾದ ತೂಲೆ ಬಂದೋಗು. ಅಂಚಾದ್ ಉಂದೆನ್ ಪೂರ ದೀವೊಂದು ಯಾನ್ 10 ನಿಮಿಷ ಮ್ಯಾಕ್ಸಿಮಮ್ ಪಂಡ ಕಾಲ್ ಗಂಟೆ ಆತೆ. ಉಂದೆನ್ ಇಂಚ ದೀದಲ್ಲ ಚೂರ್ಲ ಅರಿದಿಜ್ಜಿ ಉಂದೆಕ್ ಇತ್ತೆ ಯಾನ್ ಬಾಯಿ ದೀದುಂಡತೆ ಸಿಕ್ಕೆ ಕೊರ್ಪವೆ ಒಂಜಿ 10 ನಿಮಿಷ ಬೊಕ್ಕ ತೂಕ. ಅಲ್ಲತೆ 10 ನಿಮಿಷ ಆಂಡ್ ಯಾನಿತ್ತೆ ಓಪನ್ ಮಲ್ತು ತೂವೊಂದುಲ್ಲೆ. ವಾವ್ ಸ್ಮೆಲ್ ತುಲೆ ಏತ್ ಲಾಯ್ಕ್ ಬರೊಂದುಂಡು ಮಂಜೊಲ್ ಇರೆತ. ವಾವ್ ಇತ್ತೆ ಒಂಚೂರು ಚಾಕು ಪಾಡ್ದು ಚೆಕ್ ಮಲ್ಪುಗ ಅವೆನ್ ಅಲ್ಲ ಇತ್ತೆ ಬೇಯ್ದುಂಡು ತೂಲೆ ಲಾಯ್ಕಡ್. ಇತ್ತೆ ಯಾನ್ ಐತ ಒಂಜಿ ಇರೆನ್ ಕಲೆಪೆ ಯಾನ್ ಕಲೆದು ತೂಕ ನಮ ಎಂಚ ಆತುಂಡು ಟೇಸ್ಟ್ ತೂಕ ಯಾನ್ ನಮ ಅವೇ. ಚಲೋ ಇತ್ತೆ ಒಂಜಿ ಇರೆ ಕಲೇಕ ನಮ್ಮ ಮಿತ್ತದ ಒಂಜಿ ಕಲೇಕ ಅಲ್ಲ ಚುಲೆ ಚೂರ್ಲ ಅರಿದ ಜಲೆ ಏತ್ ಎಂಚ ದೀತ ನಮ ಅಂಚೆನೆ ಬೈದಂತುಲೆ ಲಾಯ್ಕಡ್ ಪರಿಮಳ ಅಂತೂ ಈತ್ ಲಾಯ್ಕ್ ಬರೊಂದುಂಡು. ಉಂದು ಮಲ್ಲ ಇರೆ ಇಲ್ಲಡ್ನ ಆತಿನ ಗಿಡ ತುಲೇನ್ ಐತ ಇಲ್ಲಡ್ ಆತಿನ ಗಿಡತ ಇರೆ ಉಂದು ಈತ್ ಲಾಯ್ಕಡ್ ಲಕುಂತುಲೆ ವಾ ಘಮ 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 ಪನೊಂದುಂಡು ಪರಿಮಳ ಬಾರಿ ಲಾಯ್ಕುಂಡು. ಚಲೋ ಇತ್ತೆ ಅನ್ನನ ಉಂದೆನ್ ಚೂರು ಚಪ್ಪೆ ಆವರೆ ದೀಪಯಾನ್ ಚಪ್ಪೆ ಆಯಿ ಬೊಕ್ಕ ನಮ ಟೇಸ್ಟ್ ತೂಕ. ನಿಗುಲ್ಲ ನಾಗರ ಪಂಚಮಿಗ್ ಏರ್ ಪೂರ ಮಲ್ದಾರ ಅಗುಲು ಒಂಜಿ ಕಮೆಂಟ್ ಮಲ್ಪುಲೆ, ಏರ್ ಪೂರ ಮಲ್ದ ಜರ ಅಗುಲು ಟ್ರೈ ಮಲ್ಪುಲೆ ಉಂದೆನ್ ಮಲ್ಪರೆಗ್ ಬಾರಿ ಲಾಯ್ಕದ ಒಂಜಿ ರೆಸಿಪಿ. ಚಲೋ ಬಾಯ್.